ತುಳುನಾಡದ ಸಮಸ್ತ ಬಂಧುಲೆಗ್ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ಸೊಲ್ಮೆಲು ನಮಸ್ಕಾರಲು. ನಿಕಲೆಗ್ ಆ ದೇವೆರು ಆಯುರ ಆರೋಗ್ಯ ಐಶ್ವರ್ಯ ಕೊರ್ದು ಈ ಮಹಾಮಾರಿ ಕೊರೋನಾ ದೂರ ಮಲ್ಪಡು ಪಂಡದು ಆನ ದೇವೆರ್ಡ ನಟೊನುವೆ. ಬೊಕ್ಕ ಮಾರ್ನೆಮಿ ಪಂಡ ಮಸ್ತ್ ಗಡ್ದು ಮೂಲುಕುಲೊಂದು ಊರ್ದ ನೆನೆಪಾಪುಂಡು. ಎಲ್ಯ ಉಪ್ಪುನಗದ ಅವೇ ಕಟೀಲು ದೇವಸ್ಥಾನಡು ಕಾಂಡೆಡ್ದು ಬಯ್ಯ ಮುಟ್ಟ ಪೂಜೆ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ನಡತೊಂದಿತ್ತುಂಡು. ಬೊಕ್ಕ ಪಿಲಿ ಇನಿ ಆ ಊರುಡ್ದು ಬರ್ಪುನಿ ಈ ಊರುಡ್ದು ಬರ್ಪುನಿ ಅಂಚೆನೆ ಕುಡೆತೂರುಡ್ದು ಒಂಜಿ ಪಿಲಿ ಪೋಪಿನ ದಿನ ಪಂಡ ಮಸ್ತ್ ಅವು ಬಾರಿ ಗಡ್ದು ಅಂದ್ ನೆನೆಪಾಪುಂಡು. ಎಂಕ್ ದುಂಬು ಎಂಕುಲು ಎಲ್ಯ ಉಪ್ಪುನಗ ಪಿಲಿತ ಉಂದು ಪಾಡ್ನಗ ವೇಷ ಪಾಡ್ನಗ ಅವೇನು ತೂಪುನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಉಂದು ದಾಂತೆ ಬಡವು ಉಂದು ದಾಲೆ ಇಜ್ಜಿ ಅಂಚ ಬೊಕ ಬತ್ತುದು ಇಲ್ಲಡು ಅವೇ ಅಂಚೆನೆ ಪೂರ ನಲ್ಪುನು ಪಂಡ ಒಂಜಿ ಸಂಭ್ರಮನೆ ಒಂಜಿ ಸಂಭ್ರಮ. ಬೊಕ್ಕ ಕಟೀಲ್ ಶಾಲೆಡ್ ಸರಸ್ವತಿ ಸದನಡು ಪ್ರತಿ ಶುಕ್ರವಾರ ಒಂದು ಭಜನೆ ನಡತೊಂದಿತ್ತುಂಡು. ಆಂಡ ಮಾರ್ನೆಮಿದಾನಿ ಪೂರ ಜೋಕುಲು ಒಟ್ಟುಗಾದ್ ಭಜನೆ ಮಲ್ತೊಂದು ಸಾಲೆಡ್ ದೇವಸ್ಥಾನಗ್ ಪೋದು ಮುಜಿ ಸುತ್ತು ಬತ್ತುದು ಐಡ್ದು ಬೊಕ್ಕ ಒಂದು ಪ್ರಸಾದ ಗೆತೊನ್ನು ಒಂಜಿ ಇತ್ತೆಲ ನೆನೆಪುಂಡು. ಬೊಕ್ಕ ಪೊಣ್ಣು ಜೋಕುಲೆಗ್ ಕಪ್ಪುದ ಕಾಜಿ ಕೊರ್ಪುನಿ ಅಸರಣ್ಯರು ಒಂಜಿ ಕೊರ್ನಗ ಪನ್ಪುನಿ ಎಂಕೊಂತೆ ಹೆಚ್ಚ ಕೊರ್ಲೆ ಪಂಡದು ಅಂಚ ಬಾರಿ ಆಶೆ ಕಪ್ಪು ಕಾಜಿದ ಇತ್ತೆಲ ಎಂಕ್. ಅಂಚೆನೆ ಊರುದ ಊರುದ ನೆನೆಪು ಏಪಲ ಮರತು ಪೋಪುಜಿ ನಮಕ್. ಅಂಚೆನೆ ಆಯ್ತ ನೆನೆಪುಡು ಕಟೀಲು ಉಲ್ಲಾಲ್ದಿನ ನೆನೆಪುಡು ಎಂಕ್ ಅದಗ ಪನೊಂದಿತ್ತಿನ ಭಜನೆದ ಒಂಜಿ ಪದ್ಯ ನೆನೆಪಾಪುಂಡು. ಅವೇನು ಪನ್ಕ ಪಂದುದು ಎನ್ನ ಒಂದು ಸ್ವರ ಆತದಾಲ ಎಡ್ಡೆ ಇಜ್ಜಿ ಆಂಡ ಭಕ್ತಿಡು ಪನೊಂದುಲ್ಲೆ. ಯಾನು ಪರ ಊರುಡು ಕುಲುದು ಮಾತಿರ್ಲ ನಮ್ಮ ಊರುಡು ಪರ ಊರುಡು ಇತ್ತಿನಕಲೆಗ್ ಮಾತಿರ್ಲ ಆರೋಗ್ಯ ಸುಖ ಕೊರಡು ಈ ಮಹಾಮಾರಿ ಪೋದು ಒಂಜಿ ಸಾಮಾನ್ಯ ಜೀವನ ಬರ್ಪಿನ ಲೆಕ್ಕ ಆವಡು ಪಂದು ದೇವೆರ್ಡ ನಟೊಂದು ಯಾನು ಈ ಪದ್ಯನು ಶುರು ಮಲ್ಪುವೆ. ನಮೋ ಮಹಾಲಕ್ಷ್ಮೀ ದುರ್ಗೆ ನಮೋ ಪರಮೇಶ್ವರಿ ದೇವಿ ನಮೋ ಮಹಾಲಕ್ಷ್ಮೀ ದುರ್ಗೆ ನಮೋ ಪರಮೇಶ್ವರಿ. ಕಟಿಲಪುರ ಜನ ಕ್ಷೇಮಕಾರಿಣಿ ಕಟಿಲಪುರ ಜನ ಕ್ಷೇಮಕಾರಿಣಿ ನಿಟಿಲಾನಯನನ ಭಾಮೆ ಭವಾನಿ ನಿಟಿಲಾನಯನನ ಭಾಮೆ ಭವಾನಿ ನಮೋ ಮಹಾಲಕ್ಷ್ಮೀ ದುರ್ಗೆ ನಮೋ ಪರಮೇಶ್ವರಿ ದೇವಿ. ಅರುಣಮಾರ್ಧಿನಿ ಶರಣುಪಾಲಿನಿ ಅರುಣಮಾರ್ಧಿನಿ ಶರಣುಪಾಲಿನಿ ಕರುಣಾಗುಣಗಣ ಜಗದೋದ್ಧಾರಿಣಿ ಕರುಣಾಗುಣಗಣ ಜಗದೋದ್ಧಾರಿಣಿ ನಮೋ ಮಹಾಲಕ್ಷ್ಮೀ ದುರ್ಗೆ ನಮೋ ಪರಮೇಶ್ವರಿ ದೇವಿ. ನಮೋ ಮಹಾಲಕ್ಷ್ಮೀ ದುರ್ಗೆ ನಮೋ ಪರಮೇಶ್ವರಿ.